ಡಿಜೆದೆಲ್ಲ ಹಾಕದಿಕೊಂಡು ಒಂದು ಚೂರ್ಲ ಏನಂತಿತ್ತು அவன் பேரு ರೆಟ್ರೋ ಸ್ಮೈಲ್. ಇದು ಅಜರ್, ಇದು ಶಾಬಾಜ್, ಅದು ಅಜಿತ್, ಅಬೂಬಕರ್ ಸಿದ್ದಿಕ್, ಇದು ಅಬೂಬಕರ್ ನನ್ನ ಹೆಸರು ತಪ್ಪು ಹೇಳ್ಬಿಡ್ತಾನ ನೋಡು ಅಂತ. ಏನ್ ಹೇಳ್ಬಿಟ್ಟು ಬೇಡ ಇದು ಬೇಕು ಅಂತ ಹೇಳ್ತಾರೆ, ಬೇಕು ಅಂತ ಹೇಳೋದು. ನನ್ನ ಮಗ ಹೊಡಿಸ್ತಾನೆ. ಯಾವ್ದು ಗೀತಾಂಜಲಿ ಸಾಂಗು ನನ್ಗೆ ಹೇಳಿದ ಬೈ ನಿಮ್ಮ ಕೈಯಲ್ಲೇ ಇತ್ತು ಬೈ ಫೋನು. ಆ ಇಂಚನೆ ಮರಳು ಪಾತ್ರೆ ಉಂಟು, ಮರಳು ಕಟ್ಟೊಂದು ಎಂಕಲ್ ಅನ್ಎಕ್ಸ್ಪೆಕ್ಟ್ ಅದು ಸಿದ್ದಿಕ್ ಬ್ರೋ. 1 hour later. ದಾದ ಪಂಡ ಮಾತ ವಿಸಿಟ್ ಮಾಡಿದ್ದೆ ಮತ್ತೆ ಇಂಚಿ ಇವಾಗ ಗೊತ್ತಿದ್ದೆ ಅನ್ಎಕ್ಸ್ಪೆಕ್ಟ್ ಆದದ್ದು ದರ್ಗಾಗೆ ಬತ್ತ ತೂಲಿ ದರ್ಗಾಗೆ ಬತ್ತ ಸ್ವಲ್ಪ ಇವಾಗ ಗೊತ್ತಿಜ್ಜಿ ಇಂಚಂದು ಮತ್ತನೇ ತುಕ ಟ್ರೈ ಮನ್ಪಕ ಮಾತ ಟ್ರೈ ಮಂತ ಒಂದೊಂಜಿ ಟ್ರೈ ಮನ್ಪಕ ಇಡೀ ಪುದರ್ದ ನಿತ್ತುನು ಮಾರೆ ಮರತ್ತುಂಡು. ವಿಡಿಯೋ ಮುಲ್ಪ ಈ ದರ್ಗದ ಪಂಡ ಪೊಂಜನಕ್ಲು ಬರಿಯರಿಜ್ಜಿ ಪೊಂಜನಕ್ಲು ಒಂಜೆಲೆ ಬತ್ತೆರ್ಂಡ ಈ ದರ್ಗಗ್ ಇದೇ ಮುಟ್ಟ ಬರಲಿ ಇಂದೆರ್ದ ಅಂಚಿ ಬರಿಯರಿಜ್ಜಿ ಒಂಜೆಲೆ ಬತ್ತೆರ್ಂಡ
ಜೇನು ಜೇನು ಗೊತ್ತುಂಡ ಕುಡುಲು ಕುಡುಲು ಜೇನು ತುಳುಗುದ ಪೇರು ಗೊತ್ತಿಜ್ಜಿ ಜೇನು ಬರ್ತದೆ ಫುಲ್ಲು ಆಯಿತಾ ಆ ಗುಂಪು ಇಪ್ಪುಂಡು ಫುಲ್ ಗ್ರೂಪೇ ಬರ್ತದೆ ಅಟ್ಯಾಕ್ ಮನ್ಪುಂಡು ದುಂಬುಡ್ದು ಏತೋ ವರ್ಷ ಪಿರಾವು ಅಂಚಂದು ಪಂಡೇರು ಅಂಚ ಏತೋ ವರ್ಷ ಪಿರಾವು ಇಡೆ ಇಂಚಿ ಆ ದರ್ಗಾಗ್ ಪೊಂಜನಕ್ಲು ಬರೆಯರೆಜ್ಜಿ ಸ್ವಲ್ಪ ಬುಧರೆಂಚಿನ ಇತ್ತು ಮಾರೆ. ಇಲ್ಲಿಗೆ ಹೆಸರು ಎಮ್ಮೆಕೆರೆ ಅಲ್ಲ? ಎಮ್ಮೆಕೆರೆ ಹೆಸರು ಎಮ್ಮೆ ಮಾಡು. ಇಡೆ ಪುದರೆ ಎಮ್ಮೆ ಮಾಡು ಸುಫಿ ಸಾಯಿರ್ದು ದರ್ಗಾ ಅಡೆ ಬತ್ತ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಈ ಬ್ರೋನ ಒಂದೇಟು ಬರ್ತನೆ ಎಂಗಳ ಗೊತ್ತಿಜ್ಜಂಡು ಅಕ್ಲನಲಾಗ ಪ್ಲ್ಯಾನ್ ಇಜ್ಜಂಡು ಸಡನ್ಲಿ ಪ್ಲ್ಯಾನ್ ಆಯ್ನೆ ತುಕ ಮಧ್ಯಾಹ್ನ ಫುಡ್ ದಾತಿಜಿ ತೆವಲಂಡಲ್ಲಿ ತೂತು ಫುಡ್ ಒನ್ ಪೇರದ ತಾನ ಒನ್ ಪೇರ್ ಹಾಕೊಂಡ ತುಕ 2,000 years later. ಏನ ಮಿತ್ರ ಊಟ ನಿಕ್ಕೆ ನಿಕ್ಕೆ ವಾರ ಡ್ಯಾನ್ಸ್ ಮಾಡು ಡ್ಯಾನ್ಸ್ ಮಾಡು ಡಿಜೆ
Sorry, I missed your call. I was అంటే అమలాపురం అంటే ఆహాపురం అంటే ఇచ్చాపురం కీలకట్టి లాగతారు అనాథం హే అంటే అమలాపురం అంటే ఆహాపురం అంటే ఇచ్చాపురం కీలకట్టి లాగతారు అనాథం అంటే కుందాపురం అంటే ముగేజన అంటే ఎత్తుకన కలవస బాంధం రాకున పారకుల తీరకుడి ఎక్కడో ఎక్కువాయో యానాము తీరా నీనాము నానా పెంచి పిడగా అంటే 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 కీలకట్టి లాగతారు అనాథం కీలకట్టి లాగతారు అనాథం
ಟೈಮ್ ಏತಂದ ಕರೆಕ್ಟ್ ಗೊತ್ತಿಜ್ಜಿ ನನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆತಂಡು ಅಂಚ ಕೋಡ್ ರಾತ್ರಿ ಶುರು అయిన DJ ಇನಿ ಬಲ್ಪ್ಗಳ ಇತ್ತೆಲ್ಲ ಒಂದು ನನಲ ಒಂದು ಇಪ್ಪುಂಡು ಅವ್ರು ಮಾಡಿಟ್ಟು ಆವು ಗೊತ್ತಿಜ್ಜಿವ್ಕ ಇತ್ತಂಜಿ ಕ್ಲಿಪ್ ಹಿಡ್ದು ಪಾರ್ದಿತ್ತೆ ಇತ್ತೆ ತುಕ ಇನಿ ಬಲ್ಬ್ಗೆ ಏರ್ ಬೋನಿ ಆಪೇರು ಮಡಿಕೇರಿ ಹಿಡ್ದು ತುಕ ಏರ್ನಲ್ಲಿ ಲಿಫ್ಟ್ ತಿಕ್ಕೊಂಡು ಮಡಿಕೇರಿ ಹಿಡ್ದು ನಮ್ಮ ಮಾನಿಗೆ ಹೋಪುನ ರೂಟ್ಗೂ ಬೇಗ ಬೇಗ ತಿಕ್ಕಂಡ ಬೇಗ ಬೇಗ ಎತ್ತೊಲಿ ಒಂಜಿ ನಿದ್ರೆ ಅನ್ಪೊಲಿ ಬಟ್ ಇನ್ನು ನಿದ್ರೆಲ್ಲ ನಾತಿಜಿದಾಲ ಕೋಡ ಎಚ್ಚರಿ ಅಂಚನೆ ಮುಖ ತಲಕಾವೇರಿಗ ಅಕಲ್ ಅಣ್ಣನ ಅಕಲ್ ಈ ಥರದ ಮಂಡ್ಯದ ಬುಕ್ಕ ಬೆಂಗಳೂರದ ಜಾಲಿ ಆಗ್ತದೆ ನಿದ್ರೆನೇ ಬರೋದಿಜ್ಜಂಡೆ ಆಕಳಾಟಿಗೆ ಪುನಃ ಆಕಳಾಟಿಗೆ ಪುನಃ ನಿದ್ರೆನೇ ಬರೋದಿಜ್ಜಂಡು ಅಂಚ ಇತ್ತೆ ಪೋಯ್ ಹೋಗಂಡಲ ಗಾಡಿನ ಅಡ್ಡ ಫಾಟಿ ರಾಕೊಂಡು ತುಕ ಹೋಗಂಡಲ್ದ ನಾನು ತಿಕ್ಕೊಂಡ ಗಾಡಿ ತಿಕ್ಕುಜ ಗೊತ್ತಿದ್ದಿ ಗಾಡಿ ಮಾಡಿ ಇಲ್ಲ ಮಾರ ಆಮೇಲೆ ಒಂದಿಲ್ಲ ಅವೇ ಇತ್ತೆಲ್ಲ ಕೇಂದ್ರ ಗೊತ್ತುಂಡ ನಾನು ಲಾವಂದಿ ಇಪ್ಪುಂಡು ಹೊರ್ಮಂಡ್ರೆಟ್ ಏನೇ ಕಡೆ ಬಂಡೆ ಹೊರ್ಮಂಡ್ರೆಟ್ ಲಾವಂದಿ ಇಪ್ಪುಂಡೊಂದು ಇತ್ತೆಲ್ಲ ಒಂದುಂಡು ಹೆಂಗುಂತು ಅಲ್ಲಿ ಅಂಡ ಮೊಬೈಲ್ ಚಾರ್ಜ್ ಇಜ್ಜಿ ಚಾರ್ಜರ್ ಇಜ್ಜಿ ಚಾರ್ಜರ್ ಬೇತೆ ಮಾತೆ ತಗೊಂಡೋಗುತ್ತೆ ಗೋಪ್ರ ಕೊಂಡೋಗ್ತದೆ ಬೊಕ್ಕ ಗೋಪ್ರಗೆ ಚಾರ್ಜರ್ ಇಪ್ಪಣ ಐದು ತಗೊಂಡೋಗ್ತದೆ ಹೆಂಗೆ ಎನ್ನ ಮೊಬೈಲ್ ಚಾರ್ಜರ್ ಯಾನೇ ಅದೇ ಚಾರ್ಜರ್ ಉಂಡು ಆಂಡ ಐತೆ ಒಂದು ಕೇಬಲ್ ಸ್ಕೂಟಿ ಮಿಸ್ ಆಂಡೆ ಡಿಯೋ ಕೊಡೆ ಅಂಚೆ ತಿಕ್ಕುವ ಓ ಆಂಡಲ್ಲ ತಿಕ್ಕಂಡ ತುಕ ತಿಕ್ಕುವ ಒಂಜಿ ಗಾಡಿ ಬತ್ತುಂಡು ಟರ್ನ್ ಅದ ಕೈ ಬತ್ತಕನ್ನ ಬರ್ಚ ಬರ್ಚಿ ಅವು ಲಾರಿ ಕುರ್ಚಿ ಎಂತೋಲಿ ಮಾರ ಕುಡ್ಲಾಗ ಹೋಗ್ನ ಗಾಡಿ K12 ಅದು 12 ಮುಲ್ಪಾತಾನೆ ಅಂಡ ಸುಲ್ಯ ನಾನು ಮೋಸ್ಟ್ಲಿ ಅರಡ ಕೇಂತೊಲಿ ಮಂಡಿ ಚಾ ತುಕ ಹೋಯ್ ಕೋಡೆ ನಡ್ತದ ಇನ್ನಡ ಪೆರಾಪಿಜಿಂದ ನಡಪ್ಪಗೆ ತಾಪನಾದ ನಡಪ್ಪಗೆ ಅಂಡ ಮೊಬೈಲ್ ಚಾರ್ಜ್ ಇಜ್ಜಿ ಕೈಟ್ ₹1 ಇಜ್ಜಿ ಹೆಂಗೆ ಖರ್ಚಾತನೆ ಬಂಡ ₹10 ಖರ್ಚಾತಂಡ ಆತು ಇಡೀ ಜರ್ನಿನೇ ಇಡೀ ಮಟ್ಟ ₹10 ಉಂತದೆ ₹2 ಪರಕ್ಕೆ ಇರ್ತಿತ್ತೆ ಅವೇ ತಲಕಾವೇರಿ ಹೇಳಿದೆ ಬೇತೆ ಇಂಜಿಲಿಜಿ ಆಂಡ ಮುಲ್ಪ ಫಾಗ್ ಮಾರ ತೋಲಿ ಕ್ಲಿಯರ್ ಉಂಡು ಎಂಚಿನ ಫಾಗ್ ಮಾರ ಚಳಿ ಇಟ್ಟು ಕುಂಬಾರಂತುಲ್ಲೆ ತುಕ ಒಂಡಲ್ಲ ಗಾಡಿ ತಿಕ್ಕೋ ನಮ್ಮ ಸುಲ್ಯಪದವುಗೂ ಸಂಪಾಜ್ ಸುಲ್ಯಾಗೇನ್ಕ ಸುಲ್ಯಾಕೇಂಡ ಸುಲ್ಯಾರ್ದಕ್ಕ ಜಾಲ್ಸೂರು ಬೆಲ್ಲಾರೆ ಜಾಲ್ಸೂರು ಕುಂಬ್ರಾ ನೆಕ್ಸ್ಟ್ ಒಂದು ಇಂಕ್ಲೋತ್ ತುಕ ಜಾಲ್ಸೂರು ಕುಂಬ್ರಾ ಕೈಂಕೊಳತ್ತಿದ್ರು ಈತ ಬಲ್ಬಲ್ ಏರಂಡ ಲಿಫ್ಟ್ ಕೊರ್ವೇರ ಮಾರ ಹಿಂಗೆ ಫುಲ್ ಗಾಡಿ ಫುಲ್ ನಿಜ ಕೊಡ್ತೀರಿ ಜವನ ಇರತ್ತ ಕೋಡೆ ಕೊಡ್ತೀರಿ
ಒಂದು ಮಾತ ಗಾಡಿ ಫುಲ್ ಫ್ಯಾಮಿಲಿ ಗಾಡಿ. ಸರ್ ಎಲ್ಲಿಗೆ ಹೋಗ್ತಿದ್ದೀರಾ? ಅಲ್ಲಿ ತನಕ ಬಿಡ್ಬೋದಾ? ಯಾವ ಸೈಡ್ ಬೆಟ್ಟಿಗೆ? ಅಲ್ಲಿ ಇಲ್ಲಿ ತನಕ ಬಿಡ್ಬೋದಾ? ತಲಕಾವೇರಿ ಇದ್ದುಂಟಲ್ಲ. ದೂರ ನೋಡ್ತಿದ್ದು ನಾನು ಬಣ್ಣಗ ಒಂಜಿ ಕಾರ್ ತಿಕ್ಕಂಡು ಆ ಬೆಟ್ಟಗಿರಿ ಪೋಪುನ ಅಕ್ಲ ಕುದರ್ಕೇನೆಲ್ಲ ಮಾಲ್ತೊಂಡು ತುಲ್ತಕ್ಲೆ ಎಡೆ ನಮ್ಮ ತಲಕಾವೇರಿ ಪೋಪುನ ರೂಟ್ ಕ್ರಾಸ್ ಉಂಟ ಬುಡಿಯರು. ಟಾಟಾ ಬಾಯ್ ಬಾಯ್ ಮಡಿಕೇರಿ. ನೆಕ್ಸ್ಟ್ ಡೇ ಪಂಡಲ ತುಕ ಬಣ್ಣಗ ಆಂಡ ದೇವರ ಎತ್ತ ತುಕ ಇತ್ತ ಬರ್ಸ ಹತ್ತಿಜಿನ ಬರ್ಸ ಮಾರಿ ವರ್ಷ ಹತ್ತು ದಿನ ಲಿಫ್ಟ್ ಎಂಚೆಲ್ಲ ತಿಕ್ಕುಂಟು. ವರ್ಷ ಹತ್ತನ ಬೈಕ್ ಮತ್ತು ಶೂರು ಬಂಗ ನಿಮಿಷ ತುಕ ಬರ್ಸಾರಿಯರಲ್ಲಿ ಆತಿ ಅನಿಸಿಲ್ಬಾರ್ದು ಕುಲ್ನಲ್ಲ ಕರ್ನ. ಓ ತಾರು ಡೊಂಜಿ ಎಲ್ಲ ಲಿಫ್ಟ್ ತಿಕ್ಕಿತು. ಗಾಡಿ ಇಜ್ಜಿ ಮಾರೆ ಒಂಜಿ ಗಾಡಿ ಇಜ್ಜಿ. ಬ್ರೋ ಎಲ್ಲಿಗೆ ಹೋಗ್ತಿದ್ರಾ? ಅಲ್ಲಿ ನಾನು ಸುಳ್ಯ. ಹಾಂ ಓಕೆ ಪರವಾಗಿ. ಒಂಜಿ ಬಣ್ಣಗ ತಿಕ್ಕಂಡು ಫೋನಾಗದ ಎಪ್ಪೊಡು ನಿತ್ತೆ ಅಕಲ ಕಾರ್ ಇತ್ತನದು ಅಣ್ಣನ ಅಕಲ್ ಡೈರೆಕ್ಟ್ ಬೋನಕಲು ಮುಗಂತ ಇದ್ದೇರು ಅಂಚ ಬಣ್ಣಗದ ಎಪ್ಪು ಕಂದಿದ್ದೆ ಮತ್ತು ಸುಳ್ಯಾಗ ಮತ್ತೆ ರೀಚ್ ಆತೆ. ಸುಳ್ಯ ಮುಂಟಾರು ಹಜಾರ್ ಪನ್ಪುನಾರು ಬುಡಿಯರು ರಂಜಿ ಒಂದು ಬಜ್ಜಿ ಮತ್ತು ತೋರಿಯರು ಅಲ್ಪ ಒಂದು ಇತ್ತೇರು ಒಂದಾದಿತ್ತೇರು ಬಜ್ಜಿ ಮತ್ತು ಅಲ್ಪ ತೋರಿಯರು ಫಾಲ್ಸ್ದ ನಾನು ವೀಡಿಯೋ ವಾರ್ತೆ ಅಲ್ಪ ಇತ್ತ ಚಳಿಟ್ಟು ದಾಲ ಪಾತ್ರೆಲೆ ಕಾಪುಜಿ ಪಾತ್ರೆ ನಿದ್ರೆ ಎಲ್ಲ ಬರೋದುಂಡು ಬುಕ್ಕ ಚಳಿಟ್ಟು ದರ್ತೊಂದುಲೆಲ್ಲ ಅವನ್ನೆಲ್ಲ ಹೋಗ್ನ ಗಾಡಿ ತಿಕ್ಕುವ ದೂರಾಗು ತಿಕ್ಕುನ ಪುತ್ತೂರು ತಿಕ್ಕೋದು ಪುತ್ತೂರು ಅಂಚ ಮಲ ದೂರ ಈ ವರ್ಷದ ಇಂಚ ಮಾರ ಲಿಫ್ಟ್ ಕೆನ್ನೆ ರಾವ ತಿಕ್ಕುವ ಲಿಫ್ಟ್ ತಿಕ್ಕುವ ಲಿಫ್ಟ್ ತಿಕ್ಕನ ಜಾಂಡ ಬರ್ಸ ಉಂಟದ ದಾದಾ ಬಂತು ಕಾಪೋಯ್
ತುಕ ಬರ್ಸಟ್ಲ ಲಾಗ್ ಬಂದೊಂದು ಬೋಂದುಲ್ಲ ಅವನಲ ಗಾಡಿ ಲಿಫ್ಟ್ ತಿಕ್ಕೊಂಡ ಇಜ್ಜ ಗೊತ್ತಿಚ್ಚಿ ತಿಕ್ಕಂಡ పోయి ಇಲ್ಲಿಂದ ದಾದಾನ್ ಫೇಲಕ್ಕೆ ಇಜ್ಜಿ ತೋಡು ಮೊಬೈಲ್ ಚಾರ್ಜ್ ಇಜ್ಜಿ ಮಾರೆ ಇಜ್ಜಿ ದಾದಾನ್ ಮಂತೋಡು ಮೊಬೈಲ್ ಚಾರ್ಜ್ ಇಜ್ಜಂಡ ಕೇತುತ್ತು ಬೈಕ್ ಬರ್ಚಿ ಕಾರ್ ತಿಕ್ಕಂಡ ಇದ್ದೇನೆ ಸ್ವಾಮಿ ಜಜ ಒಂಜಿ ಕಾರ್ ಲಿಫ್ಟ್ ತಿಕ್ಕಂಡ ಎದ್ದೇತಂದು ಕಾರು ಪಿಕಪ್ ಲಾರಿ ಮಟ್ಟದು ಫುಲ್ಲು ಅಕ್ಲೆಕ್ಕೆ ಕುಸಾರ ಕಾರುಂಡು ಮಸ್ತ್ ಕಾರು ಬಂದು ಇಂಚ ನಾನು ಬಡ್ಸಡ್ ಕೊಡೆ ಪತ್ತೊಂದು ರೈನ್ ಕೊಡ್ಕೊಂಡು ಚೂರು ಎಡ್ಡೆತ್ತುಂಡು ಕೊಡೆ ತೊಂದು ಅದ ಪಾತೆರೊಂದು ಮಾರ್ಲೇಕ ಜಾಲಿ ಅಂತಂದು ಪಾತೆರೊಂದು ಬರಂದಿತ್ತೆ ಸುಳ್ಳಿ ಅರ್ದು ನಡ್ತದು ಮತ್ತೆ ಅಪನಾಗನೆ ಪೊಲೀಸ್ ತಿಕ್ಕಿಂದ ದಾದ ಅಂದಂದು ಓ ಪೊಲೀಸ್ ನಾಕೇರು ತಿಕ್ಕೇರು ಪೊಲೀಸ್ ನಾಕ್ಲಿಕ್ಕೇರು ನಮ್ಮ ಸುಳ್ಯದ ಪೊಲೀಸ್ ನಾಕ್ಲು ಲಿಫ್ಟ್ ಕೊಡ್ಜಿ ರಾತ್ರಿ ಪೊಲೀಸ್ ನಾಕ್ಲು ತಿಕ್ಕೇರು ಇಂಚನೆ ಪೊಲೀಸ್ ನಾಕ್ಲು ತಿಕ್ಕೇರು ಹಿಡ್ದು ನಾನು ಸೀದಾ ನಡ್ತೊಂದು ಬರೋಂದಿತ್ತೆ ನಮ್ಮ ಸುಳ್ಯಾಡ್ದು ಬೆಲ್ಲಾರ ಉಪ್ಪಿನ ಕ್ರಾಸ್ ಅಲ್ಪ ಒಂದು ತೆಚ್ಚೂರು ಮೊಬೈಲ್ನ ಚಾರ್ಜ್ ಪಾಡಿಂದಕ್ಕ ಅಲ್ಪಡ್ದಕ್ಕ ಯಾನು ಸೀದಾ ಗೌರ್ಮೆಂಟ್ ಬಸ್ ಇಡತ್ತೆ ಅಲ್ಪಡ್ದಕ್ಕೆ ಹಿಂಗೆ ನಿದ್ರೆ ತಡೆಯರಾಯ್ಜಿ ಪಿರೋದಿನ ಫುಲ್ಲು ಯಾನು ನಿದ್ರೆ ಅಂತಿಜ್ಜಂಡು ಐಡ್ದೆಲ್ಲ ಪಿರೋದಿನ ಯಾನು ಸುಳ್ಳು ಇಂಚ ಫಸ್ಟ್ ಟೈಮ್ ಟ್ರಾವೆಲಿಂಗ್ ಲಾಗ್ ಮಂತೊಂದುಲ್ಲೆ ಬಂಡದು ನಿದ್ರೆ ನಿಜ್ಜಂಡು ಅಂಚ ಅಡ್ಡಿನ ನಿದ್ರೆ ಎತ್ತುಂಡು ಬಣ್ಣಾಗ ಪೊರ್ಲು ನಮ್ಮ ಬೆಲ್ಲಾರ ಕ್ರಾಸ್ ಹಿಡ್ದು ಸೀದಾ ಪುತ್ತೂರು ಟದಿ ಜೆತ್ತೆ ಬಸ್ ಸ್ಟ್ಯಾಂಡ್ ಹತ್ತಿನದ ಗೊತ್ತಜ್ಜಿ ಬೊಕ ಬಸ್ ಸ್ಟ್ಯಾಂಡ್ ಹಿಡ್ದು ಯಾನು ಪ್ರೈವೇಟ್ ಬಸ್ ಇರುತ್ತೆ ಪ್ರೈವೇಟ್ ಬಸ್ ಹಿಡು ಕೊಡಜಾಗ ಟಿಕೆಟ್ ಮನ್ಪು ಕೊಡಜಾಡ್ ಜಪ್ಪುನಾಯಿ ಮಾಣಿ ಹಿಡಿಜಾತದೆ ಅಡೋಟೆಲ್ಲ ಗೊತ್ತಜ್ಜಿ ಮಾಣಿ ಬತ್ತುಂಡು ನಂದು ಓಕೆ ಥ್ಯಾಂಕ್ ಯು ಮಾದೆಲ್ಲ ಲಾಗ್ ತುಯ್ನೆಗೆ ಎಪಿಸೋಡ್ 1 2 3 4 ತಿನ್ನೆಗೆ ಓಕೆ ಬಾಯ್ ಸಿಯಾ ನೆಕ್ಸ್ಟ್ ಲಾಗ್ ಅಂತೂಪೆ ಆಂಡ ಗೋವೆಜಿನ ಮಂಡ್ಯಾಗ ಬೋಪೆ ಅನಿಕ್ಲ ಸಪೋರ್ಟ್ ಇಂಚನಿಪ್ಪಡು ಬಾಯ್